Hi guys, welcome back to my YouTube channel. So ini dan ಈ ರೆಸಿಪಿ ಫುಲ್ ಕಂಟಿನ್ಯೂ ಕೊರೊಂದಲ್ಲೆಲ್ಲ వచ్చి ಇಂಟ್ರೊಡಕ್ಷನ್ ಮಸ್ತ್ ದಿನ ಆಯ್ಬುಕ್ಕ ಈ ವ್ಲಾಗ್ ಇಂಟ್ರೊಡಕ್ಷನ್ ಕೊರೊಂದಲ್ಲೆ ಸೊ ಇನಿ ಎನ್ನಂದೆ ವೇ ಡ್ರೆಸ್ ಪಾಡ್ದೆ ದುಮ್ಮುದ ಇಂಟ್ರೊಡಕ್ಷನ್ ದ ವಿಡಿಯೋ ಪೂರ ತೂತಾರೆ ಅವೇ ಡ್ರೆಸ್ ಇನ್ನೆಲ್ಲ ಪಾಡ್ದೆ ಎನ್ನಂದೇನೆ ಸೊ ಅಂಚ ಇನಿ ನಾನು ಲಾಸ್ಟ್ ಬರ್ಡೇದ ಲಾಸ್ಟ್ ಬ್ಲಾಗ್ ವಿಡಿಯೋ ಪಾಡೊಂದಿಲ್ಲೆ ಏರ್ ಪೂರ ಬರ್ಡೇ ಬೈದೇರು ಪಂದ್ ಸೊ ಐದು ಬೊಕ್ಕ ಸಂಕ್ರಾಂತಿದ ಬ್ಲಾಗ್ ಪಾಡೊಂದಿಲ್ಲೆ ಬರ್ಡೇದ ಬ್ಲಾಗ್ ಇಜ್ಜಿ ಸೊ ಸಂಕ್ರಾಂತಿದ ಬ್ಲಾಗ್ ಪಾಡ ಸೊ ಈ ಬ್ಲಾಗ್ ಇಷ್ಟ ಆದ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಫೈನ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ತುಳಿ ಸೊ ಬರ್ಡ್ ಮಾತ್ರ ಪೊರ್ಲು ಡಾಂಡ್ ಎನ್ನಂದೆ ಮೀರ್ ಎಂಕ್ಲ ದಾದ ಯೋಚನೆಗ್ಲ ಮೀರ್ದು ಬರ್ಡೇ ಪೊರ್ಲು ಡಾಂಡ್ ಪ್ಲಾನಿಂಗ್ ಪೂರ ಎಂಕ್ಲ ರಡ್ಡು ಮುಜ್ಜಿ ವರ ಒಂಜಿ ತಿಂಗುಲ್ದ ಪ್ಲಾನಿಂಗ್ ಅತ್ತು ಖಾಲಿ ರಡ್ಡೇ ದಿನ ಅತ್ತು ಪ್ಲಾನಿಂಗ್ ಇತ್ತು ಪೂರ ರೆಡಿ ಮಲ್ಪರ ಎಂಡ್ ಸೊ ಅಂಚ ಪೂರ ಬೊಕ್ಕ ಬರ್ಡೇಗ್ ಎಂಕ್ಲೆಗ್ ದಾದ ಪಂಡ ಬರ್ಡೇ ಮಲ್ಪೊಡು ಪನ್ಪಿನ ಪ್ಲಾನಿಂಗ್ ಇತ್ತು ಜಾಂಡ ನಂಜಿ ಫಸ್ಟ್ ಇಯರ್ದ ಬರ್ಡೇ ಮೆಮೊರೇಬಲ್ ಆದಿಪ್ಪೊಡು ಪಂದ್ ಬರ್ಡೇ ಮಲ್ತೀನಿ ಬೊಕ್ಕ ಎನ್ನ ಬಯಕೆಗೆ ಎನ್ನ ಫ್ರೆಂಡ್ ನಿಧಿ ಎನ್ನೊಟ್ಟಿಗೆ ಇತ್ತಾಲೆ ಮಾರ್ನಿಂಗ್ ಬಯ್ಯ ಮುಟ್ಟ ಆಲೆ ವಿಡಿಯೋ ಆವಡ್ ಫೋಟೋ ಆವಡ್ ಆಲೆ ಮಲ್ತೊಂತಲ್ಲ ಅಲ್ಲ ಎನ್ನ ಮರ್ಮಲ್ಲ ಸೇರ್ದು ಈ ಸತಿ ಬರ್ಡೇಗ್ ಅನುಲ ಬೊಕ್ಕ ಬೋನಕ್ಕೆಲ್ಲ ಸೇರ್ದು ಎನ್ನೊಟ್ಟಿಗೆ ಇತ್ತೇರು ಅಕ್ಲು ಎನ್ನೋ ಜೊತೆ ಕಾಂಡೇರ್ದು ಬಯ್ಯ ಮುಟ್ಟ ಇತ್ತೇರು ವಿಡಿಯೋ ಆವಡ್ ಫೋಟೋ ಆಡ್ ಎಂಕ ಅನು ದೆಪ್ಪರೆ ಹೆಲ್ಪ್ ಮಲ್ತಲ್ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟ ಅನು ಆಡು ಬೋನಕ್ಕ ಆಡು ರೂಪೇಶ್ ಅಣ್ಣ ಆಡು ಶುಂಭಣ್ಣ ಆಡು ಏರ್ಲ ಆಡು ಕಿಶೋರ್ ಅಣ್ಣ ಆಡು ಅಗ್ಲು ಪೂರ ಒಟ್ಟಿಗೆ ಎತ್ತೇರು ಮಸ್ತ್ ಖುಷಿ ಆಂಡ್ ನಮ್ಮ ಅಕ್ಕಳು ಪನ್ಪಿನ ಅಕ್ಕಳು ನಮ್ಮೊಟ್ಟಿಗೆ ಅದಾದ ಅಕ್ಲೆಲ್ಲದ ಫಂಕ್ಷನ್ ಅಕ್ಲು ಬತ್ತು ಸೆಲೆಬ್ರೇಷನ್ ಮಲ್ತಿಜೇರು ಬೆನ್ನೆರ್ಲಕ್ಕ ಬತ್ತದ ಆವಡ್ ಎಂಚ ಅಕ್ಲಿಗೆ ಎಂಚ ಬೋರ್ಡ್ ಅಂಚ ಮಲ್ತೇರು ಬಟ್ ಎಂಕ್ಲೆಗ್ ನಮ್ಮ ಏರ್ ಎಂಕ್ಲೆಗ್ ನಾವೇ ಪ್ರತಿಯೊರೆಲ್ಲ ಪನ್ಪೇರು ಏರು ನಮಕ್ ಹೆಲ್ಪ್ ಮಲ್ಪೇರು ಅಕ್ಲೇನೆ ನಮ್ಮ ಫ್ಯಾಮಿಲಿದಲಕ ತೋಡು ನಮ್ಮ ಮಕ್ಕಳು ಪನ್ಪಿನಕ್ಕೆ ಏಪಲ ನಮ್ಮ ಹೆಲ್ಪ್ಗೆ ಆಪುಜೀರು ಪಂದ ಅವು ನಿಜ ಎಂಕ್ಲ ಲೈಫ್ಡ್ ಅವು ನಿಜವಾಯಿನ ಪಾತೇರ ಸೊ ಎಂಕಿ ಎನ್ನ ಕಷ್ಟ ಕಾಲೋಡು ಏರು ಪೂರ ಒಟ್ಟಿಗಿತ್ತೇರು ಒವ್ವೇ ಅವಡು ಖುಷಿತ ಟೈಮ್ಡ್ ಅವಡು ಕಷ್ಟದ ಟೈಮ್ಡ್ ಅವಡು ಏರು ಒಟ್ಟಿಗಿತ್ತೇರು ಅಕ್ಲೇನು ಯಾನ್ ಫ್ಯಾಮಿಲಿಂದ ಎನ್ನದೆ ಸೊ ಎಂಕ ಗತಿ ಜಿಂದು ಒಂದು ಎನ್ನನಾಗೆ ದೇವೇರು ಏರಿನ ಅಂಡಲಂಜಿ ಕೈತಾಲು ಎನ್ನ ಸಮಾಧಾನ ಎಂಕ ಸಮಾಧಾನ ಮಲ್ಪರೆಗೋಸ್ಕರ ಎರನ ಅಂಡಲೊಂಜಿ ದೇವೇರು ಸೃಷ್ಟಿ ಮಲ್ತದ ಪ್ರತ್ಯಕ್ಷ ಮಲ್ತದ ದೀಪೇರು ಸೊ ಪೊರ್ಲು ಡಾಂಡ್ ಕೆಲವರು ಪೂರ ಕಮೆಂಟ್ ಮಾಡ್ತಿತ್ತೆ ನೆರ್ತ ದುಮ್ಮುದ ವ್ಲಾಗ್ಡ್ ಇಂಚಲ ಮಲ್ಪೊಲಿ ಬರ್ಡೇನ್ ಪಂದೆ ನೀರು ನಿಖಿಲ್ ತೋಜ್ಪಾದು ನಿಖಿಲ ರಡ್ಡು ಜನಲ ತೋಜ್ಪಾದು ಕೊರಿಯಾರು ಪಂದ್ ಸೊ ಅಂದ್ ಕೇಕ್ ಕಟ್ಟಿಂಗ್ ಇಜ್ಜಂದೇನೆ ಇಂಚಲ ನಮಕ್ ಬರ್ಡೇ ಮಲ್ಪೊಲಿ ಗೌಜಿಡು ಮಲ್ಪೊಲಿ ಕೇಕ್ ದಾದ ಒರೇ ತಿಕ್ಕುಂಡು ಒರೇ ತಿಕ್ಕು ಜಂಚಾಪುಂಡು ಬಟ್ ನಮ್ಮ ಒಂಜಿ ಓನಸ್ ಬತ್ತಿನಕ್ಲೆಗ್ ಬರ್ಡೇದ ಓನಸ್ ಪೂರ ಕೊಂಡ ಪ್ರತಿಯೊರೆಗ್ಲ ಆಪುಂಡು ಸೊ ಬಯಕೆ ಎನ್ನ ಇಷ್ಟದ ಪ್ರಕಾರ ಅಂಡ್ ಬಾಲೆದ ಬರ್ಡೇ ರಡ್ಡು ಜನತಲ್ಲ ಇಷ್ಟದ ಪ್ರಕಾರ ಅಂಡ್ ಸೊ ಮದಿಮೆ ಅಂತೂ ಎಂಕ್ಲೆ ಎನ್ನದಿಲಕ ಹತ್ತಿಜ್ಜಿ ಬಟ್ ಎನ್ನ ಬಯಕೆ ಆವಡು ಬಾಲೆದ ಬರ್ಡೇ ಅವು ಒಂಜಿ ಎಂಕ್ಲೆಗ್ ಯೋಚನೆಗ್ಲ ಮೀರ್ ದಿನ ರೀತಿಡ ಆಂಡ್ ಒಂಜಿ ಖುಷಿ ಪನೊಲಿ ಅನುನೊಟ್ಟಿಗೆ ಯಶಸ್ವಿನಿಲ ವಿಡಿಯೋ ಅಲ್ಪರೆ ಹೆಲ್ಪ್ ಮಾಡ್ತಾಳೆ ಅವಳ ಒಂಜಿ ಖುಷಿ ನಮಕ್ ರಡ್ಡು ಜನ ಎಂಕ್ ವ್ಲಾಗ್ ವಿಡಿಯೋ ಮಲ್ಪರೆ ಹೆಲ್ಪ್ ಮಾಡ್ತಾರೆ ಅನುಲ ಯಶಸ್ವಿನಿಲ ಅನ್ನ ಬೈಜಿ ತೊಟ್ಟೆ ಅಲ್ಲಿ ಕುರ್ಪುರ ಇಡ್ಜನ ಆಳೆ ಪಾಡುವಲ್ಲ ತಿನ್ನಿ
ದಾನು ಬಲ ಅನು ఉంటు బార్పు ఉంట్లే ఒరిన నమ్మకి రాత్రి మళ్ళీ గోడెనే రట్టు చాక్లెట్ తింటేరు రట్టతో మూచి తింటేరు చాక్లెట్ ಒಲ್ಪರ್ದು ಬಂದ್ಬಿಡು అంచరు తిరిగా ఉంది ఆయన బాయ్ నుంచి వచ్చిలే ಮುಲ್ತುಜಿ ತೂಪುಜಿ ಮೂಲ್ತುಲೆರ ಬೇಗ ದೇ ರೂಪೇಶ್ ಅನ್ನ ತೂಲೆ ಮುಂತ್ಲೆ ತೂಲಿ ಇಡಿ ಬೇಗ ಒಂಚೂರು ದೊಂಬಿಗೆ ಲೈಟ್ ಇರ್ಲಾಕಿ ಹೋಗುನಾ ಒನಸ ಚಿನಿ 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 ಹಾಯ್ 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 ಉಡ್ಪುಜಿ ಗಟ್ಟಿ ವತ್ತೊಂದಿ ಬಾರ ತೆಲಿಪೋಚಿ ಪೋಡಿರಿ ಸಮಟ್ ಮಾಡಿರ ಲಡ್ಡರ್ಲಕ್ ಏರ್ನ ಈತ ಮಂಗಳದ ನೋಡ ಮಾರಿಯೇ ದೀಜಿ बटा लेके आना बेटा देख के आना बटा देख के आना अनु बटा लेके आना अनु बटा लेके आना ಸೊ ಇದೇಗೆ ನಮ್ಮ ಮಗನ ಬರ್ಡೇದ ಎಪಿಸೋಡ್ಸ್ ವ್ಲಾಗ್ ಎಂಡ್ ಆ್ಯಂಡ್ ನನ್ನ ನ್ಯೂ ವ್ಲಾಗ್ಸ್ ಬರ್ಪಡು ಸೊ ಈ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಸಪೋರ್ಟ್ ಮಲ್ಪ್ಲಿ.